ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಂಚೊಲ್ಲಾರು ಮಾತೆರ್ಲ ಸೌಖ್ಯೆಲ್ಲಾರು ಪಂದೇನೆ ಇನ್ನು ಏರ್ಪುರೇನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪೆಪ್ಪನೊಂದು ವೀಡಿಯೋನ ಶುರು ಮಲ್ತೊಂದಿಲ್ಲೆ ತದಪಂಡ ಚಳಿ ಜಾಕೆಟ್ ಪೂರ ಪಾಡೊಂದು ಮೊಲ್ ದೂರಪ್ಪ ಪಿದಾಡ್ತೇನೆ ಎನ್ನೊರ್ಚಿ ಪಂಡ ಜಿಯನ್ನ ಪಪ್ಪ ಖಜಾದಕ್ಕರ ಪಿದಾಡ್ನಿ ಆರ್ನೊಟ್ಟುಡು ಇಂಕುಲ್ಲ ಪಿದಾಡ್ನಿ ಜಿಯನ್ನ ಅಲ್ಲ ಇಂಕ್ಲೆಗ್ಲ ಮನಸ್ಸ ಹಾಂ ಎಂಕುಲ್ಲ ಅರೆ ಪಂಡ ಎಂಕುಲು ರಾತ್ರಿ ಎಡ್ಡೆ ಹಾಕೊಂಡು 3 ಜನ ತಿರ್ಗೊಂಬರ್ತಾನೆ ಮೂಜಿ ಜನ ಇಂಚ ತಿರ್ಗುನ ಎಡ್ಡೆ ಹಾಕೊಂಡು ಪಂದಾರೆ ಎಂತ ಮಂಗೆ ಮಲ್ತದೆ ಎಂಕುಲು 2 ಜನ ಪಿದಾಡಿಯ ಪಣ ಮುಲ್ತುರ್ದು ಮಾರ್ಗ ಮುಟ್ಟ ಹೋಗ ಅಂದ್ ಮಸ್ತ್ ದಿನ ಅಂಡ್ 3 ಜನ ಉಲ್ಪಲ ತಿರ್ಕಂದ ಈಕೋಸ್ಕರ ಪಿದಾಡಿ ಅತಾಜಿಯನ ತೂಕ ಫೋನ್ ಆಡಿ ವಿಡಿಯೋ ಮಲ್ಪರ ಅಂಡ ಮಲ್ಪೆ ಇಪ್ಪಡೆ ರೆಡ್ ಮೊಬೈಲ್ ಕೊತ್ತನಡ ಎಂಕ್ಲೆ ಖುಷಿ ಆಪುಂಟಾಲ ಎಂಕ್ಲೇನುಲ್ಲ ದೂರ ತಿರ್ಗರಲ್ಲೇ ತೊಂಪೋದಿಲ್ಲ ಇದೊಂದು ಅದೇ ಎಂಕುಲು ಹೋಗು ನಿತ್ಯ ಮಾರ್ಗದಡೆ ಮುಟ್ಟ ಗಂಟೆ ತಾನೆ ಗೊತ್ತುಂಡೆ 11:45 ಇತ್ತೆ ಅಂಕುಲು ಪೋಂದಿಲ್ಲ ನಿತ್ಯ ಮಾತಿರಲ್ಲ ಜೊತೆದೇರಿ ಮನಸ್ಸಾಂಡ್ ಪೋಯಿಂದು ಮಸ್ತ್ ಟೈಮ್ ಅಂಟು ಇದೆ ಪೋಂದೆ ರಾತ್ರಿ ಎಲ್ಲ ಆತೆ ಬಗೆಡ್ಲಿಲ್ಲ ಆತೆ ಎಪ್ಪುರ್ದೊಕ ಅಂಕಲ್ ಪನೊಂದಿಲ್ಲ ಕಿದೆಯಲ್ಲೇ ತಂಪಲ್ಲಿ ಜಿಯಾನಗ್ಲ ರಜೆ ಐತೆ ಇತ್ತೆ ಒಡನಲ್ಲೇ ತಂಪುಲ್ಲೆ ಎಂದು ತೆಗು ದಸಿನ ಎಂಕಂತ ಮಸ್ತ್ ಇಷ್ಟ ಇಂಚ ರಾತ್ರಿ ತಿರ್ಗುಂಡು ಬಂಡ ಪಿದೆಯ ಪೂರ ಪೂರ ಜನ ಜೀತೀರಿ ಎಂಕುಲು ಮಾತ್ರ ತಿರ್ಗೊಂದಿಲ್ಲ ಈ ಜನ ತೊಂದು ತಪ್ಪಿ ಪಾಡೋದು ಮಲ್ಲ ಜನ ಪೋಪುನಿ ಏರ್ಲ ಇಜ್ಜೇರಿಗೆ ಏನ ನೀಟ್ ಕೊಟ್ಟು ಬಾಕಿ ಲೋಪನಿ ಪೂಜಿ ಇತ್ತೆ ಜನಕ್ಕಲ್ಲ ತಿಪ್ಪುಜೆ ಒಂಜಿ ಜನಕ್ಕಲು ಇಪ್ಪೇರು ತಿರ್ಗೋನು ಪೂರ ಏನಲ್ಲ ಪೂರ ಫಂಕ್ಷನ್ ಪೂರ ಇಪ್ಪನ ಆ ಟೈಮ್ನಲ್ಲಿ ಮಸ್ತ್ ಜನ ತಿರ್ಗೋನು ಇಪ್ಪೇರು ಇಜ್ಜಿ ಪೇರು ಪತ ಇದೆ ಕಡೆ ಮೀನಿಂದ ಪೂರ ದೀತಿ ಆಗ್ತದೆ ಇಂದ ಮೀನಿಂದ ಮಾಡ್ತೇವೆ ಹಾಗೆ ಎಲ್ಲಿ ನೆಟ್ಟ ಮೀನಿಂದ ಎಲ್ಲಿ ನೆಟ್ಟ ಮೀನಿಂದ ಪೂರ ಕುಳಿತಿಪ್ಪೇರು ಇತ್ತೆ ತುಲೆ ಏರ್ಲ ಇಜ್ಜೆ ಹಣ್ಣು ಬಕ್ಕೊಂಡತ್ತೆ ವಾ ಏಸೋರು ತಿರ್ಗುಂಡಲ್ಲ ಏರ್ಲ ದಾಲ್ಲ ಬಂದಿದ್ದೀರ ಒಂದು ಸ್ಟೈಲ್ ಎಂದೆ ಯಾನಿತ್ತೆ 1 ಪೀಸಿಗೆ ಸ್ವೆಟರ್ ಪಾಡೊಂದೆ ನಿತ್ತೆ ಜಿಯನ್ನ ಸ್ಕೂಲ್ ದಾಡ ನಿಂತ ಬಟ್ಟೆ ಹೆಂಗೆ ಕಲಿತೆ ನಡತ್ತೊಂದು ಜನ ಕಲಿತ ಫೋನ್ ಬರೋನು ಕ್ರಿಸ್ಮಸ್ ಅತೆ ಅಂಚಾದ ಪೂರ ಲೈಟಿಂಗ್ ಶೋಕ್ ಪಾಡ್ದಿರತ್ತೆ ಲೈಟಿಂಗ್ ಸ್ಕೂಲ್ ದಲ್ಪ ಹುಗ್ಗ ಪೂರ ದೀತೈತೆ ಅದನ್ನ ಇತ್ತು ನಾನು ಚರ್ಚುಡಿನೇ ಇದ್ದೆ ಹಾಂ ಜಿಯನ್ನ ಸ್ಕೂಲ್ ಪೂರ ಲೈಟಿಂಗ್ ಪೂರ ಪಾಡ್ದೆ ನಮ್ಮನೆ ಮಿತ್ತದಾಗ ಲಡೆಗೆ ಹೋದ್ ಬರ್ತೇನೆ ಅದಕ್ಕೆ ಜಿಯನ್ನ ಸ್ಕೂಲ್ ಏನ ಮೊಬೈಲ್ ತೂರು ಚಾರ್ಜ್ ಇಲ್ಲ ಇಲ್ಲ ನಡಕು ಇತ್ತ ಮಸ್ತ್ ಜನ ಇಲ್ಲೇ ರಸ್ತೆ ತಗೋಪೋಂದಿಲ್ಲ ಮಾರ್ಗದ ಉದ್ದು ವಯರ್ ಪೂರ ಬೂರ್ದು ನರಕ್ಕ ಲೈಟಿಂಗ್ ಚೂರಂಗಡಿ ಬಂದ್ಲುಂಡು ನೀನು ಜನದಲ್ಲಿ ಸ್ವಲ್ಪ ಜಾಗ ತಿಕ್ಕಿರಲ್ಪ ಮಸ್ತ್ ಮಾಡ್ಬೇಕು ಬಿಲ್ಡಿಂಗು ಏನ
ಯೂಟ್ಯೂಬ್ದ ಮೊಬೈಲ್ ಉಂಡದೆ ಚಾರ್ಜ್ ಖಾಲಿ ಆಡ್ಕೊಂಡು ನಾನು ಏನೆಲ್ಲ ಪ್ಲ್ಯಾನ್ ಪಾಡು ಬನ್ನ ವೀಡಿಯೋ ಮಲ್ಕೊಳ್ಳೊಂದು ಇತ್ತೆ ಸ್ವಿಚ್ ಆಫ್ ಆಡೋ ಜಿ ಅನ್ನ ಕಪ್ಪಡ ಕೊರಿ ಐತಿ ನಾನು ಒಕ್ಕೊಂದು ಮೊಬೈಲ್ ಮಲ್ಕೊಂಡು ನೆಟ್ ಅದು ಕ್ಲಿಯರ್ ಇತ್ತು ಅಂಚ ಇನ್ನು ಕ್ರಿಸ್ಮಸ್ ಪೂರತ್ತೆ ಅಂಚ ಅದು ಜನಕ್ಕೆ ಫೋನ್ ಪೂರ ಒಳ್ಳೆ ಈ ಜನಕ್ಕೆ ಮಸ್ತ್ ಮತ್ತೊಂದು ಹುಗ್ಗದಕ್ಕಲ್ಲಿ ಪೂರ ತಿರ್ಕೊಂಡುಲ್ಲೆ ಜಿಯನ್ನ ಟೀಚರ್ಲೊಲ್ಲೆ ಮೂಳು ಅದು ಜಿಯಾನ పోదు బత్తా పోదు ఖాళీ కైట్ ఇచ్చే దాదా పండ బన్న వచ్చి కేక్ పట్టం బత్తా ఇంకులు దాదా పండ ಇತ್ತೆ ಬೇಕ್ರಿ ಪೂರ ಓಪನ್ ಇತ್ತೇನು ದಾದಾ ಪಂಡ ಕ್ರಿಸ್ಮಸ್ ಅತ್ತೆ ಅಂಚಾದ ಮಸ್ತ್ ಜನ ಪೂರ ಕೇಕ್ ಪೂರ ತೆತ್ತೊಂಡು ಇತ್ತೀರಿ ಈಗ ಮಸ್ತ್ ಇಷ್ಟ ಒಂದು ಕೇಕ್ ಇದಕ್ಕೋಸ್ಕರ ಒಂದಿದೆ ತನ್ನಿ ಕೇಕ್ ಒಂದಿತ್ತೆ ತಿನ್ಕೊಂಡು ನಾನು ಜಿಯಾನ ಪಪ್ಪ ಬೊಕ್ಕದಾಲ ಕಾಣುತ್ತೆ ಬೊಕ್ಕ ತಿನ್ಕಲ್ದಾಲ ಈಗ ಮನಸ್ ಮಲ್ತು ಪೋಯಿನದ್ದೇ ಇತ್ತೆ ಅನ್ಸಾದ ಬೊಕ್ಕೈತೆ ಪಿದಾಯದ ಫುಡ್ ಪೂರ ಬಂದ್ ಮಾಡ್ತದ ಒಂಜೆಲ್ಲಿ ಸ್ಪ್ರೈಟ್ ಇತ್ತೆ ಪಂಡಾವು ದುಂಬೆ ರಾತ್ರಿ ಜೆಪ್ಪುಜ ತಂಡ ಪೋನಾಡು ಬೊಕ್ಕದ ಅಲೆಜ್ಜಿ ಈತೆ ಮಾತ್ರ ಖುಷಿ ಅನ್ಪಿದೆ ಪೋದು ಬದ್ದು ಇದರ ಬಣ್ಣ ರಾತ್ರಿ ಒಂದು ವಾಕಿಂಗ್ ಪೋಯ್ಲೆ ಕಾಣಿ ದಿನವಲ್ಲ ಪೋರ್ಲೈನ ಬಣ್ಣಜಿ ಅನ್ನ ಪಪ್ಪ ಅವರ ಕಾಣೆ ಕೆಲಸ ಹೋಗ್ಬೇಕು ಬೊಕ್ಕದ ಪಂಡ ಜಿಂಡ ಅವರ ಕಾಣೆ ಬರ ದಕ್ಕರ ಹೋಗ್ಬೇರು ಹೊರರಿಂಚ ರಾತ್ರಿ ಕಜವ ದಕ್ಕರ ಹೋಗ್ನು ದಾದ ಪಂಡ ಕಾಣೋರ ಅರ್ಜೆಂಟ್ ಬಲ್ಪಡಪ್ಪ ಮತ್ತೆ ಕೆಲಸ ಹೋಗೋ ಅಂಚ ಓಕೆನ ಪಂಡ ಈನಿತ ವೀಡಿಯೋ ತೂಕ ಎಲ್ಲೇ ಇನ್ನ ಕಂಟಿನ್ಯೂ ಮಲ್ಪರ ಹಾಕೊಂಡು ಒಂದು ಅಂಚ ವೀಡಿಯೋನ ಕಂಟಿನ್ಯೂ ಮಲ್ತೊಂದಿಲ್ಲ ರಾತ್ರಿ ವೀಡಿಯೋ ಬೊಕ್ಕ ಕಂಟಿನ್ಯೂ ಮಲ್ಪರ ಆಯ್ಜೆ ಇದು ಬೊಕ್ಕ 2 ದಿನ ಗ್ಯಾಪ್ ದೇತೊಂದು ಇನಿ ಕಂಟಿನ್ಯೂ ಮಲ್ತೊಂದಿಲ್ಲ ದಾದ ಪಂಡ ಜಿಯನ ರಜೆ ತಿಕ್ಕಿ ಬೊಕ್ಕ ಅಂತ ಪುರ್ಸತೆ ಆಪುಜ ಈಗ ಒಬ್ಬೆ ಪಾಡ್ದೆ ಆಪುಂಡು ಕೋಡೆಂತೆಲ್ಲ ಲೈವ್ ಬರ್ತೈತೆ ಅಂಚಾದ ಇನಿ ಪೂರ ಕುಂಟಾಗ್ತದೆ ಪಾಡ್ದೆ ಮುಲ್ತು ಒಲಿ ದಾದ ಪಂಡ ಮಸ್ತ್ ಕುಂಟು ರಾಶಿ ಅದು ಇತ್ತಂಡು ಓರವ್ರ ನೀರು ತಿಕ್ಕು ಜತೆ ನೀರು ತಿಕ್ಕನ ಕಡ್ದು ಪಂಡಾಂಡು ಯಾನೇನು ನೀರು ತಿಕ್ಕು ಅಂಚೆ ನೀರ ಕುಂಟಾಗ್ತದೆ ಪಾಡ್ಗ ಅಂದು ಈಜಿನ ಕುಂಟಾದ ದಿನ ನೀರ್ಲ ಕಮ್ಮಿ ಜಿಂಜಾರು ತಿಕ್ಕೊಂಡು ಇಂಕ್ಲೆ ಮಧ್ಯಾಹ್ನ ಮುಟ್ಟಲ್ಲ ನೀರು ಬರ್ಪೋಜಿ ಅಂಚಾದೀನಿ ಪೂರ ಅರ್ಧದ ಪಾಡ್ಯ ಇದೇ ಪಾಡ್ದು ಬಿಡ್ತೆ ದಾದ ನಂತರ ಮುಗಲ್ದ ಲೆಕ್ಕ ಉಂಡು ಅಂಚ ಬೊಕ್ಕೇನ ಪಂಡ ಎನ್ನ ಮನಸ್ಸು ಆತ್ತೆಜಿ ಕಾರಣ ದೋಸೆ ಮಲ್ತಿತ್ತೆ ಅಂಚ ದೋಸೆ ತಿಂತೆ ಈ ಜನ ಅಲ್ಲ ಈ ಓವನನ್ನು ಹಾಲು ಮಲ್ಪೋಜಿ ಅನ್ನ ಈ ಸ್ಕೂಲ್ ಶುರು ಆಡ್ದು ಹಾಲು ಮಲ್ಪ ದಾದ ಪಂಡ ಆಯ್ಗೋದ ಇಟ್ಟು ಕನ್ನೆ ದಾದ ಪಂಡ ಇಟ್ಟು ಬೆಲ್ಲ ಪಂಡತೆ ಐನ ಪೋದು ತಿರ್ಗವ್ ತಿಂದಿದ್ದು ಮೂಲೆನ ತೊಟ್ಟೆ ಪೂರ ದಕ್ಕುನು ಅಂಚ ಯಾನು ವೀಡಿಯೋ ಎಂಡ್ ಮಲ್ತಿದ್ದ ಜೊತೆ ಇದಕ್ಕೋಸ್ಕರ ವೀಡಿಯೋ ಎಂಡ್ ಮಲ್ಪುನು ಅಂತೇಳಿ ಒಂಜಿ ಸೆಕೆಂಡ್ ನನಗಾಯಿ ಒಳ್ಳೆದಿಲ್ಲ ಪೆನ್ ಪಪ್ಪ ಕಣದ ನಾವು ಅರೆ ಬೋರ್ಡ್ ಒಂದು ದಿಲವು ಐನ್ ಮುಟ್ಟೋಡ್ಚಿ ಜಿಯನ್ ಪೆನ್ ದಿಲ ಪಪ್ಪ ಬರೆಯರುಂಡಿಗೆ ನಾನು ಆಯ್ಕೆ ದೀತ ನಾವು ಬರೆಯ ದಿಲ ದೀಲ ಬೇಗ ಈನ ದೆಪ್ಪು ಇಸ್ಕೊಂಡ್ಬತ್ತೆ ಹಠಾತ್ತಲೆ ಕಣ ದೆಪ್ಪುನು ಅಂಚ ಹಾಫ್ ಫ್ರೆಂಡ್ಸ್ ಅನ್ನ ರೆಡ್ ಮನಸ್ ಮಲ್ಪೆ ವೀಡಿಯೋನು ಇಂಚನೆ ಅನ್ನ ಶುರು ಮಲ್ತೇನೆ ಪಣ ಹೆಣ್ಣು ಮಲ್ಪೋಗ ಹೆಣ್ಣು ಮಲ್ಪೋಗ ಅಂದು ಜಿಯಾನಕ್ಕೆ ದಾಲ ಪಂಡ್ರಂಡೆ ಏನು ಪಂಡ್ರಂಡು ini video namra video ke like malple maka share malple maka comment subscribe comment ಏನಂತ ಮಲ್ಪೋಡು comment side button ta ಅತ್ತ comment ಏನಂತ ಜಿಯಾನ ಮಲ್ಲ ಪೋಕುರಿಂದ ಪಾರಡ ಅತ್ತ ಜಿಯಾನ ಗುಡ್ಡು ಬಾಲೆನ್ ಪಾರಡ ಗುಡ್ಡು ಬಾಲೆ ಈ ಗುಡ್ಡು ಬಾಲೆನಾ ಹಾ ಅತ್ತ ಪೋಕುರಿ ಮಲ್ಪತಿ ಈ ಗುಡ್ಡು ಬಾಲೆ ಯಾರ ಹಾ ಗುಡ್ ಬಾಯ್ ಈ ಇಯ ಪನೊಂದು ಗುಡ್ಡು ಬಾಯ್ ಇಯ ತಮ್ಮಗತ ಲೈಕ್ ಕೊರ್ಲೆ ಓಕೆ ಇಂಗ್ಲ ಲೈಕ್ ತಮ್ಮೂರುಡುಲ್ಲೆ ಐತೆ ಮಿಗ್ದಿನ ಬಾಲ್ಯಗೆ ತಮ್ಮ ಅನ್ಪುನತೆ ಐಕಿತ ಆಯ್ಗ ಲೈಕ್ ಕೊರ್ಲೆ ನಿಕ್ಕೇನ ಅಲ್ಪಡು ನಿಕ್ಲ ಲೈಕ್ ಆಯ್ಗಲ ಲೈಕ್ ಆಯ್ಗನ ಲೈಕ್ ಕೊರ್ಲೆ ಬ್ಯಾಗ್ ಲೈಕ್ ಕೊರಚ್ಚಿ ನಿಕ್ಲ ಕೊರ್ಪೇರು ಸರಿ ಕೊರ್ಲೆ ಈ ಸೊಂಟೋಡ್ ಮಲ್ಲ ಹತ್ತಿತ್ತೆ ನನ್ನ ಸೊಂಟೋಡ್ ಕುಳ್ಳ ಆರಾಪಜಿರಿ ನಾನು ಜಿಯಾನಿ ತೆನ್ನ ತರ್ದ ಉದ್ದಾತೆ ನನ್ನ ಸೊಂಟೋಡ್ ಹೇಳ್ಪೇರು ಬರ್ಚಿ ತೂಪುನು ಆ ಫ್ರೆಂಡ್ಸ್ ನನ್ನ ಇನ್ನಿತ್ತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಾಡ್ತೇನೆ ನೆಕ್ಸ್ಟ್ ಜಿಯಾನ್ಗೋಸ್ಕರ ಬೇತೆ ಚಾನಲ್ಗೆ ಏನು ಬೇತೆ ಚಾನಲ್ಗೆ ಗಿನ್ನ ಚಾನಲು ಆಯ್ನ ಚಾನಲ್ಗೆ ಲೈಕ್ ಮಾಡ್ಕೊಡಿಗೆ ಚಾವ್ ಫ್ರೆಂಡ್ಸ್ ಇನ್ನಿತ್ತ ವಿಡಿಯೋ ಇಡೆಗೆ ಎಂಡ್ ಮಾಡ್ತೇನೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಮಾಡ್ತೇರಿಗ್ಲ
करते ना ये बस वीडियो पर बस लाइक कर पूजा వీడియో తూపారు లైక్ కొరు పూజారు తులే ఏర్లు ఎన్నారు దాదాపండ జో బాలే కల్పది కొత్తారు అని అని కల్పవుజి దాదాపండ యూట్యూబ్ పూర ಬೇತಕಲ್ಲ ಪೂರ ವೀಡಿಯೋ ತೂಪೈತೆ ಐನ್ ತೂದು ಪನ್ಪುಡು ಐಗೆ ಕಲ್ಪಾಯನೇನೆ ಐಗೆ ಮಂಡೆಡೋರಿ ಯೂಜಿ నేను ಪೂರ ಕಲ್ಪಂಡೆ ಪನ್ವೇನ ಎಂಚ ಆ ಫ್ರೆಂಡ್ಸ್ ನನ್ನ ಏನಂಚೂರು ಐಗೆ ಓದವೆ ಸುರುಕು ರಡ್ಡು ಉಲ್ಪೆ ಆಯ್ತು ಐಗೆ ಓದಾರ ಕುಲ್ವೆ